ಒಂಜಿ myopia ಪನ್ಪಿನ ಎಂಕೊಂಜಿ ಇತ್ತೆಂಡು ಸಮಸ್ಯೆ ಸರಿ ಮಲ್ಪರೆ ಮಸ್ತ್ ಕಡೆಪೋಯ ಬಟ್ ಇನಿಷಿಯಲಿ 9 ಪಾಯಿಂಟ್ಸ್ ಇತ್ತಿನ 12 ಪಾಯಿಂಟ್ಸ್ ಮುಟ ರೀಚ್ ಆದಿತ್ತಂಡ್ ಬಟ್ ಇತ್ತ ಫೈನಲಿ ಅವ್ ಸೊಲ್ಯೂಷನ್ಸ್ ಪೂರ ಆದ್ ಇತ್ತ ಪ್ರಾಪರ್ ಆತನ್ ಕಂಡ್ ಟೆನ್ಷನ್ ಇಪ್ಪುನಾಗ ಏರಾಂಡ್ಲ ಒಂಜಿ ಬತ್ತದ ಸಮಾಧಾನ ಮಲ್ಪನ ಇಟ್ಸ್ ಗ್ರೇಟ್ ಥಿಂಗ್ ಅದ್ ಎನ್ನ ಪುದರ್ ನವೇಶ್ರೀ ಆಚಾರ್ಯ ಮೂಲತಃ ಉಡ್ಪಿದಾಲ್ಯಾನ್ ಎನ್ನ ಪ್ಲೇಸ್ ನಿಟ್ಟೆ ಕಾಲೇಜ್ ಪೊಪ್ಪಿನ ಕಟ್ಪಾಡಿ ಇತ್ತೆ ಎಂಕ್ ಒಂಜಿ ಮಲ್ಲ ಸಮಸ್ಯೆ ಇರ್ದ್ಯಾನ್ ಮಸ್ತ್ ದೂರಾಯ ಒಂಜಿ myopia ಪನ್ಪಿನ ಎಂಕ್ ಒಂಜಿ ಇತ್ತೆಂಡು ಸಮಸ್ಯೆ ಸರಿ ಮಲ್ಪರೆ ಮಸ್ತ್ ಕಡೆಪೋಯ ಬಟ್ ನಾರಾಯಣ ಬರ್ನಾಗ ಸೊ ಈ ಸ್ಟಾಫ್ ಪುರ ಮಸ್ತ್ ಎಡ್ಡೆ ಮಲ್ತ್ ಹೆಲ್ಪ್ ಮಾಡಿದ್ರೆ ನಾನು ಮಸ್ತ್ ಟೆನ್ಷನ್ ಬುಲ್ತಿತ್ತೆ ಇನಿಷಿಯಲ್ ಎಂಕ್ ತೋಜೊಂದಿತ್ತೆಜಿ ಪನ್ಪಿನ ಬಟ್ ಆ ಸ್ಟಾಫ್ಸ್ ನಗುಲ್ ಬರ್ತದೆ ಸಪೋರ್ಟ್ ಮಲ್ಪುನ ಅವಡ್ ಇಟ್ಸ್ ನೈಸ್ ರಿಯಲಿ ನೈಸ್ ಬಿಕಾಸ್ ನಮ್ಮ ಒಂಜಿ ಟೆನ್ಷನ್ ಇಪ್ಪುನಾಗ ಏರಾಂಡ್ಲ ಒಂಜಿ ಬರ್ತದೆ ಸಮಾಧಾನ ಮಲ್ಪುನ ಇಟ್ಸ್ ಗ್ರೇಟ್ ಥಿಂಗ್ ಅದು ಫಸ್ಟ್ ಟೈಮ್ ಡಾಕ್ಟರ್ ರೋಹಿತ್ ಶೆಟ್ಟಿ ಸರ್ ನಡೆಪೋಯ ಸೊ ಆರ್ ಲೇಸರ್ ಆಪುಜಿ ಪಂಡೆ ಅದಕ್ಕ ಡಾಕ್ಟರ್ ಪೂಜಾ ಕಮ್ಮರ್ ನಡೆ ಸಜೆಸ್ಟ್ ಮಲ್ತೀರ ಅವಳವರ ಕೇನೊಂದ್ಲೆ ಪಂದ್ ಸೊ ಆರ್ ಪಂಡರ್ ICL ಆಪುಡೊಂದು ಅದಕ್ಕ ಎನ್ನ ಟ್ರೀಟ್ಮೆಂಟ್ ಸ್ಟಾರ್ಟ್ ಆಯ್ನೆ ICL ಟ್ರೀಟ್ಮೆಂಟ್ ಐತ myopia ಕಮ್ಮಿ ಆತನ ಲೆನ್ಸ್ ಪಾಡ್ಯ ICL ಸೊ ಇತ್ತಂತ ಕಾನ್ಫಿಡೆನ್ಸ್ ಬೂಸ್ಟ್ ಆತನ ಎಂಕ್ ಮಸ್ತ್ ಸಮಸ್ಯೆ ಆದಿತ್ತೇನೆ myopia ಇರ್ದು ಎಲ್ಲಿ ದಿಂಚಿಲ್ಲ ಮಸ್ತ್ ಸಮಸ್ಯೆ ಇತ್ತೇನೆ ಎಂಕ್ ಒಂಜಿ ಹೆಂಗ್ ಗೊತ್ತಿತ್ತಿಲ್ಲಕ 5 ಇಯರ್ಸ್ ಇತ್ತಿನ ಎಂಕ್ ಟೆಸ್ಟಿಂಗ್ ಮಲ್ಪನಾಗ myopia ಅನ್ ಗೊತ್ತಾಂಡ್ ಇನಿಷಿಯಲಿ 9 ಪಾಯಿಂಟ್ಸ್ ಇತ್ತಿನ 12 ಪಾಯಿಂಟ್ಸ್ ಮುಟ ರೀಚ್ ಆದಿತ್ತಂಡ್ ಬಟ್ ಇತ್ತ ಫೈನಲಿ ಅವ್ ಸೊಲ್ಯೂಷನ್ಸ್ ಪೂರ ಆದ್ ಇತ್ತ ಪ್ರಾಪರ್ ಆತನ್ ಕಂಡ್ ಸ್ಪೆಷಲಿ ಥ್ಯಾಂಕ್ಸ್ ಟು ಡಾಕ್ಟರ್ ಪೂಜಾ ಕಮ್ಮರ್ ಆರ್ ಮಸ್ತ್ ಎಡ್ಡೆ ಪಾತಿರ್ದಿರ್ ಪಂಡ ಇನಿಷಿಯಲಿ ಅವಡ್ ಎಂಜಿ ಜಸ್ಟ್ ಆರ್ ಪನ್ನೇಟ್ ಎಂಗ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕಂಡ್ ಆಪುನ್ ಸೊಲ್ಯೂಷನ್ ಉಂಡು ICL ಆಪುನ್ ಪನ್ನಾಗ ಎಂಕೊಂಥರ ಸ್ಯಾಟಿಸ್ಫ್ಯಾಕ್ಷನ್ ಲೈಕ್ ಆ ಒಂದೊಂಜಿ ನಾ ಸೊಲ್ಯೂಷನ್ ತಿಕ್ಕಣಾತ ಅನ್ಕೊಂತೀನಿ ಹೆಂಗ್ ಸ್ಪೆಕ್ಸ್ ಪಾಡ್ನಾಗ ಒಂದಿ ತೋಜೊಂದಿತ್ತಂಡ್ ಬ್ಲರ್ಡ್ ಇತ್ತಂಡ್ ಬಟ್ ಸ್ಪೆಕ್ಸ್ ಪಾಡಂದಿನಪ್ಪ ಹಿಂಗ್ ದಾಲ ತೋಜೊಂದ ಇತ್ತಜಿ ಪಂಡ ಫುಲ್ ಬ್ಲರ್ ಇತ್ತಂಡ್ ದಾಲ ಓದರ ಅವನಿತ್ತಜಿ ಜೀವ ಒಂಜಿ ಇಪ್ಪಂದಿಲಕ ಒಂಜಿ ಟೈಫಾಯ್ಡ್ ಫಾರ್ನೋಡ ಅಂಡ ವಿದೌಟ್ ಸ್ಪೆಕ್ಸ್ ನಾನ ಎನ್ನ ಡ್ರೀಮ್ಸ್ ಪೂರ ಫುಲ್ಫಿಲ್ ಮಲ್ಪರ ಒಂಜಿ ಸ್ಟೆಪ್ಸ್ ಕ್ರಿಯೇಟ್ ಆನಂದ್ ಎಂಕ್ ಒಂಜಿ ಖುಷಿ ಉಂಡು ಸೊ ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್ ಆಫ್ ನಾರಾಯಣ್ ನೇತ್ರಾಲಯ.